ಬಿಡಿ ಉಲೇ ಬಲಿ ಇರ್ ದಾಗ್ ಇಂಚಾನ್ ಪಾರು ದಾಗ್ ಅವಳು ನೆಗರೊಂದಿಲ್ಲ ರೀ ಇದು. ಎಂಕ್ ಬಲಿಮೇಡ್ ಇಂಟ್ರೆಸ್ಟ್ ಇಜ್ಜಿ. ಆ ಇರೇಗ್ ಇಂಟ್ರೆಸ್ಟ್ ಇತ್ತಿನ ಈಗ ಎಂಕಿಲೆ ತುಂಬ ಆಪಚಿ. ಅಡಗಿ ಒರಿಯೋ ಹೋಗುಣತ. ಅಂಚವದ ಪಾತ್ಯರ್ಚು ಮಾರ ಮೂಲು ಬಲಿಮೆದಾರ ಗೆಡ್ಡೆ ಪುದರುಂಡು ಅರ್ನ ವಿಶೇಷ ದಾದ ಗೊತ್ತುಂಡ. ಅರೆ ರಡ್ಡು ಮಂಡಂಡ. ದಾದ ರಡ್ಡು ಮಂಡದ ಎರಬೈ ದಕ್ಕಲನ ಅಂಚತ್ತು ಅರಣ ಭಯಂಕರ ವಿಶೇಷ ತುಂಡು ನಿನ್ನ ಅವು ತೂದು ಪನ್ಪೇರ ಮೋನೆ ತೂದು ಬಲಿಮೆ ಪನ್ಪೇರು. ಇಕ್ಕೊಂದು ಮಾತು ಏರು ಬಂತೀನಿ. ಅರುಣೆ. ಬರ್ಪೇನ್. ಹೇಗೆ ದಾದಂಡು? ಅರುಣನ ಮಿತ್ತೆ ಎಂಕ್ ನಂಬಿಕೆ ಇಜ್ಜಿ. ಆಯ ಕಡಪುದ ಕಡಪುದಿನ ಬಲಿಮೆದಾರನ ನಂಬಿಕೆ ಬರುವ. ಇಂಚಲೆ ಇಂಚಲೆ. ಅತ್ಯ ಸತ್ಯಪನ ಈ ಸತ್ಯಪ ನೋಡಿ. ಈ ಬಲಿಮೆದಡೆಗೆ ಎತ್ತೊಂದು ಬೈದಿನ ಆತು ಪಿಂಡ ಬಿಡ್ಪುನ ಜಾಗದಡೆ ಎತ್ತೊಂದು ಬೈದಿನ. ಹೌದೇ? ఒక ಪಿಂಡ ಬಿಡೊಂದು. ಏ ಅವು ಏರು? ಏರು. ಆ ಅಮ್ಮೇರು. ನಿನ್ನ ಎನ್ನತ್ತು. ಮಗ. ಸ್ವಲ್ಪ ಬಲಿಮೆ ಪನ್ಪೇರತ. ಅರ್ನ ಅಮ್ಮೇರು. ಅನ್ನ. ಒಂದು ಪುಗೆ ಮಾತ ಪೋಂದುಂಡತ. ಅವು ದಾದ? ದಾದ? ಅವು ಅರ್ನ ಬ್ರೇಕ್ಫಾಸ್ಟ್ ಒಡೆ ಮುಟ್ಟ ವಿಶೇಷ ಅರ್ನ ದಾದ ಪಂಡ ಈ ಬಲಿಮೆದಾರುಲ್ಲೇರತ ಅರ್ನ ಅಮ್ಮೇಡ ಪಾತೆರುವೇರು. ಬೇರೆಡ. ಆ ಸೈದಿನಾರುಡ. ಅಂದ. ಯಾನೊಂದೇನು ಮಾತ ನಂಬುನೇ ಇಜ್ಜಿ. ನಂಬಡೆ ನಂಬುದಿನ ಬುಡ್ಪಿನ ಹೇಳತ್ತು. ಬಾಲೆ ಚೋಮ. ದಾದೆ ಬಾಬಾ. ಕುಲೆ ಕುಲು ಪೂರ ಪೋಯ ನಂಬೆ. ರಡ್ಡು ಕುಲೆ ಕುಲೆ ಬಾಬಾ. ಉಲ್ಲನ ಕುರಿ ನೀರು ತೇಪು. ಒಡೆಗೆ ಎಂಗುಲು ಕುಲ ಕುಲ ಎಂಗುಲು ಜನ ಕುಲತ. ಊ ಓ ಚೋಮ. ದಾದೆ ಬಾಬಾ. ಒಂದು ಕುಲೆ ಕುಲು ಹತ್ತಂಬೆ, ಒಂದು ಜನ ಕುಲು. ಓಯ್ ನಿಗಲೆ ಕುಲ್ಲೆರ ಫೋನ್ ಮಂತ್ ಬಾನೋಡ ಕುಲ್ಲು. ಕುಲು ಜರ. ಕುಲ್ವೆ ಸೋ ದೀವ ಪಪ್ಪ ಯಾನ್ ಪಾತಿರ್ವೆ ಸೊಪ್ಪ ದೇವ್ರ ಬಾಲ ಚೋಮ. ದಾದೆ ಬಾಬಾ. ಅಕಲ ಪುದರ್ಕೇನು ಬೇ? ನಿಂಗಳ ಬುದಾರ್ ದಾದೆ ರತ್ನಾಕರ್ ಇರ್ನ ಬುದಾರ್ ದಾದೆ ಕೊರಾಮೆ. ಒಂದು ನಿಗಲ ಒರಿಜಿನಲ್ ಪುದರ್ ಅತ್ತತ್ತ. ಒರಿಜಿನಲ್ ಪುದರ್ ಜಾತಕದ ಪುದರಿ. ಜಾತ ಕೊಡ್ನಾರ್ನಲ್ಲ ಈ ಪುದರ್ ಬರ್ಪೂದಿ ಗ್ಯಾರಂಟಿ ಬಾಲ ಚೋಮ. ಅದೇ ಬಾಬಾ. ಐಕುಲ್ ದಾಬ ಇದಕ್ಕೆ ಏನು ಬೇ? ಇಗುಲ್ ದಾಬ ಇದ್ದೀನಿ ಎಂಕಲ ಒಂಜಿ ಸಮಸ್ಯೆ ಇತ್ತು. ಸಮಸ್ಯೆ ಎತ್ತನ ಶ್ವಾಸ ಮುರ್ಕ ತಿನ್ಲೆ. ಕನಾಡೆ ಬಾಬಾ. ಎಂಜಿನ ಶ್ವಾಸತ್ತು ಪದೇ ಪುದಿ ಶ್ವಾಸ ಅಂತೋಡು ಮಗ ನಿನ್ನ ಬರಿಕುಂತಲ್ಪ. ಸಮಸ್ಯೆ ಸಮಸ್ಯೆ. ಆ? ಸಮಸ್ಯೆ. ಸಮಸ್ಯೆ. ಎಂಕಲು ಪ್ರಶ್ನೆ ದಿವರ ಬೈದಿನಿ. ಪ್ರಶ್ನೆ. ದಿವರ ಬೈದಿನಿ. ಅಪ್ಪಂಡು ಅಲ್ಪ ತೀದು ಪೋಲೆ ಮಾಂಡ ಸಮಸ್ಯೆ ದೇವೈತಿಂದ ಅಯ್ಯ. ಆ ಜನ ಪೆದಮ್ಮ ಅಂದ ಮಾರೆ. ಅಂದವಿ ಎಂಕಲು ಅರುಣನ ಜನ. ಏರ್ನ? ಅರುಣನ. ಅರುಣ ನಾಡು ವರುಣ ನಾಡು ಮೂಲ ಇಂಪ್ಲುಯೆನ್ಸ್ ಆಗತ್ತೆಜ್ಜಿ ಪಪ್ಪ ಮಿನಿ ಇಷ್ಟೆಜ್ಜಿ ಪಪ್ಪ ಗೌಪುರ. ಏರಿಗೆ ರಮ ಬೀಸ್ ರೋಡ್ಗೆ. ಅವಿಯರು. ಅವ ಅರುಣನ ಪಪ್ಪ. ಅರುಣನ ಪಪ್ಪನ ಯಾಂದೆ ಎಲೆತ್ಕನಪೆ ಮಾರ ಆಯ್ನೆ ಒಡೆಯಲ್ಲ ಎಲೆತ್ಕೊನಪುಜಿ ಯಾಂದೆ ಎಲೆತ್ಕೊನಪು ಆ ಪರಬನು. ಅಂಚ ತತ್ತ ಎಂಕಲು ಸಮಸ್ಯೆ ಇತ್ತು ನಂಚ. ಸಮಸ್ಯೆ ಆತ. ಅಂದಂದು ಒಂದು ದಾನೆ. ಎಂಕಲು ಕಲಾವಿದರು. ಓ ಆ ಕಲಾವಿದರಾ ಕಲಾವಿದರ್ ಬಂಡ ಇಂಕ ಬಾರಿ. ನಾಟಕ ದಾಖಲೆ ಎಂಕಲು. ನಾಟಕ ದಾಖಲ ಆ ದಾನೆ ಸಮಸ್ಯೆ ತಾತ. ಸಮಸ್ಯೆ ದಾದ ಬಂಡ ಎಂಕಲು ಮಸ್ತ್ ಕಾಂಪಿಟೇಷನ್ ಮಾತ ಪೋಪ. ವಿ ಫೋರ್ the ಮಾತ ಕಾಂಪಿಟೇಷನ್ ಮಾತ ಪೋಯ. ಐಕ್ ಪೋತಾರ. ಆ ಎಂಕಲು ಲೀಗ್ 5 ಮ್ಯಾಚ್ ಲ ವಿನ್ ಆಪ. ಆಂಡ ಫೈನಲ್ ಬಂದಾಗ ಎಂಕಲಿಗೆ ಥರ್ಡ್ ಪ್ರೈಸ್ ಮಾತ. ಓ ದೇವ ಅಂದೇಟ ದಾದನ ಡೋಂಗಿ ಇಪ್ಪಡತ್ತ ವಕ್ರ ವಕ್ರ ದೃಷ್ಟಿ ಉಂಡೈತು. ಅಂಜೆ. ಎಂಕಲು ಕೇಂದ್ರ ಬೈತಿನ್ ದಾದೆ ಸಮಸ್ಯೆ ಬಂದು. ಅಂಜೆ ಎಂಗಲ ಕಾನ್ಸೆಪ್ಟ್ ಮಾತ ಮಾತೆರೆಗ ಖುಷಿ ಆಪುಣು ಆಂಕರ್ ಬರಿಕಲೆ ಎತ್ತು ಈ ಸತಿ ನಿಕ್ಕುಲೇ ಗೋರ್ ನೀನು ಅಕ್ಕೆರೆಗೆ ಅನಗ ಏರೇರು ಕೊಟ್ಟು ಬತ್ತದ ಗರ್ತು ಗೋರ್ದು ಕೊನು ಐಕ್ ಎಂಗಳಿಗೆ ಏನ್ರ ಇದೀನಿ. ಪಪ್ಪ ಯಾನ್ ಸುರು ಮಂತ್ಪೆ ಪಪ್ಪ ನಿಖಲ್ನ ತಂಡದ ಪುದರ್ದಾದ. ಫ್ರೆಂಡ್ಸ್ ಮಂಗಳೂರು. ಎಂಚ? ಫ್ರೆಂಡ್ಸ್ ಮಂಗಳೂರು. ಓ. ಪಾಪಾ. ಆತಮೆ. ಯಾನ್ ಮಗಳೇ ತೂತ ಪಾಪಾ. ಓಲ್ ಮೆ ತೂತಿನಿ. ಅವು ಟ್ಯೂಬ್ ಟ್ಯೂಬ್. ಓ ಸೈಕಲ್ ಟ್ಯೂಬ್. ಅವು ಕಾಮಿಕ್ ದಾಕುಲು ಅಪ್ಪ ಕಾಮಿಕ್ ದಾಕುಲು. ಓ ನಿಕ್ಕುಲಿತ ಕಾಮಿಕ್ ತಕುಲ ಓ ದೇವ ನಿಖಲ ಗುರ್ತ ತಿಕ್ಕುಜಿ. ಮಗ ಗುರ್ತ ತಿಕ್ಕದಾಗ ಇರ್ನ ಬೊನ್ನೆ ರಕ್ತ ದರತಿ. ಏ ಬೊನ್ನೆತ್ತು ಅಮ್ಮೇಲೆ ಕೊಡ್ತಿನ ಭಸ್ಮ ಅವು ನಿಖಲ ತಂಡದ ಪುದರ್ದಾದ ಬಂಡಾರು. ಫ್ರೆಂಡ್ಸ್ ಮಂಗಳೂರು. ಈ ಪುದಾರ್ ನಿಕುಲ್ ರೈಸ್ ಸುಜಾರ್ ಪುದಾರ್ ಚೇಂಜ್ ಮನ್ಪೊಟ್ಟು. ಎಂಚ? ಇನ್ನಿರ್ದು ಬೊಕ್ಕ ಒಂದು ಪುದಾರ್ ದಿಲೆ ಫ್ರೆಂಡ್ಸ್ ಪಾನೆ ಮಂಗಳೂರು ಬಂದು. ಈ ಸತಿ ಥರ್ಡ್ ಲೆಜ್ಜಿ. ದಾನೆ? ಪಾನೆರ್ದ ಸುದೇನೆ ಗತ್ತಿನ ಮತ್ತೆ. ಆಯ್ತು ಅದನ್ನ ಮುನ್ಕಿ. ಜವೆಂಗ್ಲಾತಿಗೆ. ಸರಿ ಇತ್ತ ಪ್ರಶ್ನೆ ಕೇಂದ್ರ ಬೈದಿನ ತಾ. ನಂದು. ಯಾನ್ ಪ್ರಶ್ನೆ ದೀಪೇವಾ. ಮರ್ಲ ಒಡೆ ಮರ್ಲೇರ್ ನಡೆಯಲೆ ತೊಂಬ ಇದಮ್ಮ. ಸದ್ದು. ಅವಕನ ಇಜ್ಜಿ. ಎಂಜಿನ? ಸಿದ್ದು. ಸಿದ್ದೊತ್ತು ಬಾಲೆ ಗುತ್ತು ಡಬ್ಬೆ ಜಾತಿದ ಎಂಕು ಗುತ್ತಾರೆ ಬಂದಿ ನಾವು. ಅನ್ನದ. ಅತ್ತು ಎಂಚೆಂಚಿನ ಮಾಟ ಮಂತ್ರ ಮಂತ್ರದ ಏರೇನೇರೇನು ಲಾಗಾಡಿ ದೊಪ್ಪ ಮೇನ್ ಒಂದು ದೊಪ್ಪ ರಾಪ ಜಾತಿ ಇಂದ ಅವ್ಳು ಬರಿಟ್ ಪೋತು ಭಾರತ ಉದು ಬಚ್ಚಿ ಪೋ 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 ಪೋ. ಹಾ. ಆ. ಇತ್ತ ಪ್ರಶ್ನೆ ಅತ್ತ. ಸರಿ. ಕಾಸು ಮತ ಬಕ್ಕತಿ. ಓ ಒಂದು ಪಾರ್ದಾರ ಪಾರ್ದಾರ. ಆ ಜನಕ್ಕೆ ನಾದನ ಮೇ. ಸತ್ಯ ಪಲ್ಲೆ ಪಾರ್ದಾರ ಇದ್ದಾರ ಎನ್ನ ಅಮ್ಮೇರ ಬಾಯಿ ಬುಡ್ಪಿನ ತುಂಬ ನಿಕುಲ್ ಬಗಳೋಡು. ಅಂದಂದು ಬನ್ನಕ 90 90 ಬಾರ್ದ ಗ್ರಿಪ್ಪುಗು. ನಿಕುಲ್ ಓಡಿ ವೈನ್ ಸೊಪ್ಪು ಬೈತಿನ ಮಾರಾಯ ಅಂಚ ತವಲನ್ ಡಬ್ಬೆ ತೋ ಜೈ ಕಾಸು ಪಾರ್ದಾರ ಕೆನ್ನಿ. ಹಾ ಹಾ ಬಾರ್ದ. ಇರಲಿ ಐಕ್ಯ ಪಾಡೋಡು ಬಂದಿಜ್ಜಿ ಕೈಟ್ ಕೊರ್ಲಿ ದಾದ ಮಾರ ಯಾನ್ ಅವಳು ಪರಕೆದ ಡಬ್ಬಿ ದೀತಿನ ಹತ್ತು ಕಾಯಿನ್ ಬಾಕ್ಸ್ ದೀತಿನ ಹತ್ತು ಮೇನ 1 ರೂಪಾಯಿ ಅಂಡಲ್ಲ ಅವು ಈ ವಾಸರ್ ಕೊಡ್ತಾ ತಮ್ಮ. ನಿನ್ನಂಚಿನ ಕುಲ್ ದಿನೋಲ ಬರ್ತದೆ ಎನ್ನ ಡಬ್ಬೆಡ ಅರ್ಧ ವಾಸಾರ ಜಿಂಜಿದ್ ಹೋಗ್ತೀನಿ ನಮ್ಮ ಬಾಲ. ವಾಸಾರ ಡಬ್ಬೆ ಬಾಡು 1 ರೂಪಾಯಿ ಕಿಸೆಕ್ ಬಾಡು ಆಡು. ಆ ಪ್ರಶ್ನೆ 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 ಓ ದೇವಾ. ಎಂಕ್ಲೆ ಕೊರ್ಪು. ಓ ಲಕ್ ಏತ ಸಲ ಬಂತೆ ಎನ್ನ ಅರಿಕ ಕೈ ಬಾಟ್ರೆ ಬಲ್ಲಿ ಬಂತು ಅರಿದಿಲ್ಲ ಗೊಬ್ಬು ಅರಿಯಮ್ಮ ಎನ್ನ ಎನ್ನ ಅಮ್ಮೆರಿಂಗ್ ಕೊಡ್ತೀನಿ ಅರಿಯವು ಅಂಡ ಸಮಸ್ಯೆ ದಿನ ಮುಂತೋಪ. ಸರಿ ಸ್ವಾಮಿ. ಎಂಕ್ಲೆ ಕೊರ್ಲೆ. ಏಳು ಏಳು ಸರಿ ಇಂದಾ ಆಗೊಂತೆ ಕೊರು ಏಳು. ಆನಂದದ ಕ್ಲಾರಿ ಆನಂದ ಕ್ಲಾರಿ ಅಪ್ಪ ರಡ್ಡು ಸೆಕೆಂಡ್ ಬೇಕು. ಅವು ಆನಂದ ಅರೆತ್ತವು. ಮಗ? ಬಾಸುಮತಿ. ಬಾಸುಮತಿ ಅತ್ವೆ ಅವೇ ಬಾಸುಮತಿ ಎಂತ ಇವಾಗ? 14 7 4 ಒರಿದ್ರತ. ಅಂದಂದು ಇತ್ತ ನಾಳೆ ಒರಿದ್ದೀನಿ. ಅದು ಕೂಡ ಒಂಜಿ ಒಂಜಿ ಅರ್ಧ ಉಂಡತ. ಅವು ಎದುರುಕೊಳ್ಳೊಂದು. ಅಂದ ಸರಿ. ಕಟ್ಟು ಕಮ್ಮಿ ಏಳ್ನೂದು. ಬೀಡಿ. ಓ ಮೀಡಿಯಾ ತಿಂಗಳ ಮಂತ್ರ ಅವು ಸರಿ. ಓ ನೆಟ್ಟೊಂಜಿ ತುಕ ಅವು ಅರಿಗೊರಿ ಅರಿಗೊರಿ. ಅರಿಬಾಯಿಡುಂಡು. ಓ ಮಾರ್ಕೆಟ್ ನಕುಲೆ ಆ ಅರಿ ದಕ್ಕೆರೆ ಕೊಡ್ತೀನಿ ಮಾರ ಏನು ನಮ್ಮೇರ್ನ ಬಾಯಿಡ್ಬಾರ್ದು ಅಗ್ಗೆ ಒಂದಿಲ್ಲ ರತನಿಕುಲು ಉಪ್ಪಿಲವೇ ಏನ್ ನಮ್ಮ ಅಮ್ಮೇರೆ ದಾದ ಅಮ್ಮೇರೆ ಬರೋಡೆ. ಹಾ ಹಾ ನಿಕ್ಲ ದಿಸೆಟ್ ಅಮ್ಮೇರೆ ಹೆಂಗ್ ಕುಬ್ಬಿಯರ್ ಮಾರ ಸಾಯ್ತು ಬೋತಿನ ಪುರ ಸ್ವಾಮಿ ಅಮ್ಮೇರೆ. ನಿಕ್ಕಲ್ನ ನೆಟ್ಟು ಒಂಜಿ ಪೊಣ್ಣು ತೋಜೊಂಡುಂದತ್ತ ಮೂಲು ಮೂಲು ಒಂಜಿ ಪೊಣ್ಣು ತೋಜೊಂದುಂಡು. ಎಂಕ್ ಪೊಣ್ಣು ತೋಜಾಲು. ಎಂಕೆ ತೋಜಿ ಬಗ ನಿಕ್ಕೊಲ್ತು ತೋಜಿ ನಿಕ್ಕಲ್ನ ತಂಡಡ ಒಂಜಿ ಪೊಣ್ಣು ಮಗಲುಲ್ಲಲ್ಲ ಪೊಣ್ಣ ಸಂಸಾರ ಉಂಡ. ಇಜ್ಜಿ ಅಂಚೆ ಏರ್ಲಿಜ್ಜರು. ಉಂಡತ್ತ ನಿಕ್ಲೆಟೆ ஒரு ಎಡ್ಡೆಡಿತது ಆ ಪೊಣ್ಣಗ್ ಬಂಜಿ ಬಂದಿದೆ ಆ ಪೊಣ್ಣು ಕಣ್ಣ ನೀಡು ಬಂಜಿ ನಾಲಾತ. ಕಣ್ಣ ನೀರು ಇಜ್ಜೆ ಬಂಜಿನಾಲ ಆತೀನಿ. ಓ ತತ್ತನ್ ತತ್ತನ್ ಕಣ್ಣ ನೀಡತ್ತು ಬಂಜಿನ ಆದ ಕಣ್ಣ ನೀರು ಪಾಡೊಂದಿಲ್ಲ ಆ ಪೊಣ್ಣಗ್ ಬಂಜಿ ಮಂದಿದ್ನ ಏರ್ ಪಂದೆಂಕ ಸತ್ಯ ಬನ್ನೋಡು ಎನ್ನ ನಾಲ ಇಡು ಯಾನು ಎಡ್ಡೆಡ್ ಪನ್ಪ ಎನ್ನ ಅಮ್ಮೇರು ಮಾತ್ರ ದನೆ ದಾದೆ ಮೇರೆ ಓ ಮೇರೆ ಆಂಡ ಆಂಡ ಬಂಜಿ ಮಂತಿದ್ದಿನ ಆಯ್ ದಾನೆ ತಿಳಿಪುಂದಾನೆ ತಿಳಿಪುಂದಾನೆ. ಆ ಜನಕ್ಕೆ ಮದುವೆ ಅದು ಎನ್ಮ ವರ್ಷ ಅಂದು ಇತ್ತೆ ಮುಟ್ಟನೆ ಬುಡಿದಿ ಬಂಜಿನಾಲ ಆತು ಜನ ನನ್ನ ಬೇಟೆಗೆ ಲೆಂಚೆ ಬಂಜಿನಾಲ ಆತಿ. ಈ ಸಂಸಾರ ಸಂಸಾರ ಆತ ಜಾ ದಾನೆ ಮರ್ತ ಮಂತ್ ಜನ. ಅಲ್ದೆ. ದಾದ ಬಂಡೇರು. ಬಲೆಜ್ಜೆ ಬಂಡೇರು. ಓ ಬಲೆಜ್ಜಿ ಬಂಡೇರ. ಬಲ ಅತ್ತಿಯೇ ಫಲ ಫಲ. ಓ ಫಲ ಫ್ರೂಟ್ಸ್ ಬಲೆಜ್ಜಿ ಬಂಡೇರತ್ತ. ಡಾಕ್ಟರ್ ನಡೆ ಪೋದ್ದಾರ. ಯಾನ್ ಪೋತಿಜಿ ಬೊಡಿತಿ ಪೋತಾರಲ್ಲ. ಆಂಡಲ ಜೋಕುಲ ಇಜ್ಜ. ಅವು ಎನ್ನ ಎನ್ನ ಸಮಸ್ಯೆ. ಆ ಸಮಸ್ಯೆ ಅತ್ತ ದಾದ ಬೇ. ಮಂಜಿ ಮಾಡ ದಾದ ಬಾಬಾ. ಓ ಮಂಜಿ ಮಾಡ್ಕೊಂಡು ಮಾಡ ದಾದ ಬಾಬಾ. ಅವು ಮೂಲ ಮಂತ್ ಚೋಚ್ಪೇರ ಆಪುಜಿ ಮಾ ಆ ಮೂಜಿ ನಾಲು ಪದ್ರಾಡು ಮಸ್ತ ನಿಕ್ಕುಲು ಮುರಡಿ ಫೈನಲ್ ಪೋಯ ಬಂಡಾರು. ಅನ್ನದು. ಆ ಫೈನಲ್ ನಿಕ್ಕಲಿಗೆ ಏರೆ ಗಂಡಲ ಸೂತಿಗೆ ಎತ್ತನ. ಅನ್ನ ಎಂಕಿತ್ತು ಸುತಿಗ. ಎಂಜಿನ? ನಮ್ಮೇರು ತೀರ್ಬೋದಿತ್ತೇರು. ಓ, ಅಲ್ಲ ಆ ಸೂತಿಗೆ ಬತ್ತ ನಿಕ್ಕಲು ಫೈನಲ್ ಪೋಯಿನ ಮೂಜಿನ ಪ್ರೈಸ್ ಬರ್ತೀನಿ. ಅಂಚತ್ತಿ ಈರಂಗಿನ ಮಾತುನಿ. ಒಕ್ಕ? ನಮ್ಮೇರು ಮಂಡ ಸಮೆಜ್ಜಿ ಮಾರ. ಸರಿ. ಹೋದು ಹೋದು ಸಂಕ್ರಾಂತಿ ನಾನು ತೀರ್ಬೋತೀನಿ. ತೀರ್ಬೋತಿನ ಸಂಕ್ರಾಂತಿ ಅಂಡದಾನೆ ಸಿಂಗೋಡೆ ಅಂಡದಾನೆ ಮಾರ. ಪನ್ಪರಿ ಸಂಕ್ರಾಂತಿ ಮಲ್ಲಿಗೆ ಏತ್ ರೇಟ್ ಗೊತ್ತುಂಡೆ? ಕಟ್ಟು ಐಕೆಂಜನ. ಅಟ್ಟಿಗೆ ಅಟ್ಟಿಗೆ 2,500 ರೂಪಾಯಿ ಅರೆ ತುಂಬ ಸೈಯರ ಸಂಕಟ ನಾನು ಕಮ್ಮಿ ಇತ್ತನು. ಓ ದೇವ್ರೆ. ಆಂಡಲ ಎಂಕುಲು ಅರ್ಧ ಪಾರ್ದ. ಆ ಮಲ್ಲಿಗೆ ಪಾಡ್ಯಾನ ಅರ್ಧ. M L. ಹೌದಾನೆ M L. M L ಎದುರು ಮಲ್ಲಿಗೆ ಪರಿಮಳ ವಾಲಕ್ಕೆ ಮರಣ ಬೈದ್ರಕ ಮಾತ ಬಂದ್ಬಿಡಿ ಮಲ್ಲಿಗೆದ ವಾ ಕಮ್ಮೆನ ವಾ ಕಮ್ಮೆನ ಆ ಮಲ್ಲಿಗೆ ಎಮ್ಮೆ. ನಿಖಲ್ನ ತಂಡಗುಂಡತ್ತ ಎನ್ನ ಲೆಕ್ಕ ಪ್ರಚಾರ ತೂಪುನಂಡ ನಿಖಲ ತಂಡಗು ಬಾರಿ ಕಣ್ಣುಂಡು ಪಿದೆ. ಅಂದೆ. ಏತ ತಂಡೊಳದ ಕಣ್ಣುಂಡು. ಅಣ್ಣ, ನಾವು ಏರಿನ ಬನ್ನಿ, ಏರಿನ ಕಣ್ಣು ಎಂಗ್ಲು ಸುರು ಗೊತ್ತಾವು. ಸರಿ, ಆಮೇಲೆ ಎಂಗಲ ಉದಾರು. ನಂಜುಂಡು. ಉದಾರ್ ಪನೋಡಿಗೆ ಪನ್ಪಿನತ್ತೆ ಆಂಡ್ ಆಯ ಇತ್ತ ಈ ವೇಳೆಡು ಗುಡ್ಡೆಡು ನೆಲ್ಲಿ ಬೆಜ್ಜ ಒಂದುಲ್ಲೆ. ತುಣಿಲೆಲ್ಲಿ ಕೊಟ್ಟೆ, ತುಣಿಲೆಲ್ಲಿ ಕೊಟ್ಟೆ. ಅತ್ಯ ಎದುಡು ಬಾರಿ ಎಡ್ಡೆಡು ಲೆಮ್ಮರೆ ಅರಾದು ಬತ್ತದು. ನಿಕ್ಕುಲೇ ವಿನ್ನು, ನಿಕ್ಕುಲೇ ವಿನ್ನು ಪನ್ಪೆ ಮಾರೆ. ಆಯನ ಈ ನಮ್ನಿ ಪೇದಂಬ. ಆ ಎತ್ತು ಪನ್ಪಿನ ಕೇಳ ಯಾನೊಂಚೂರು ಗುಡ್ಡೆಡ್ ನೆಲ್ಲಿ ಎತ್ತು ಒಂದು ನಿಕ್ಕಲ ತಂಡಗು ಒಂಜಿ ಕಣ್ಣುಂಡು, ದೃಷ್ಟಿ ಉಂಡು. ಅಣ್ಣ, ಅವು ಏರ್ ನನ್ನ ಪನ್ಲೆ. ಒಂದು ಕೇಂದ್ರ ಪನ್ಲೆ. ಆಮೇಲೆ ಕುಡೊಂಜಿ ವ್ಯಕ್ತಿ ಅವು ಏರ್ ಬಂದ್ ಪನೋಡು. ಆವ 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 ಆವ. ಆಹಾಹಾಹಾ. ಲ ಲ ಲ ಲ ಲ ಲ. ಆ, ಲೂ, ಲೂ, ಲೇ, ಲೇ, ಲೇ. ಅರೆ ಲಕ್ಷ್ಮಣಣ್ಣಿ, ಎಕ್ಕ ಮಾತ ಕಾರಣ ಆರೆ ಆರೆ ಎಡ್ಡೆ ಜನ ಅಂಚ ಮಾತ ಇನ್ನೂ ನಾನು ಹತ್ತು ಅರೆ ಆಚೆನು ಮಾತಾ ಟೀಮು ಫೈನಲ್ ಬರೋಡು ಅಂತ. ಓ ಮಾರಿ, ಯಾನ್ ಲಾಲಾಲ ಬಂದ ಖಾಲಿ ಆಲಪ್ಪನೆ ಬಂದ ಲಕ್ಷ್ಮಣ ಬಂದ ಪುದರ್ ಬಂಡೆ ನಮ್ಮ ದ್ಯಾಮೆ ಅರ್ನ ಪುದರ್ ಬಂದ ನಾಚಿಗೆಟ್ಟವ ಈ ನಿಖಿಲ ಐತೆ ತಂಡಗು ಒಂಜಿ ದೃಷ್ಟಿ ಉಂಟು. ಹಾ. ಅಂದು ದೃಷ್ಟಿ ಅತೆ. ಅಂದು ದೃಷ್ಟಿ ಉಂಟು. ಬಲ ಚೋಮ. ಅದೇ ಬಾಬಾ. ಓ ಮಂಡಲ ಪಾಡು. ಮಂಡಲಾನೆ ಆವ್ ಆವ್ ಆವ್. ಪಪ್ಪನಾಗ್ಲ ಬಾಳೆ ತಿಂಡ ಚಿಪ್ಸ್ ಉಂಡೆ ಈಗ ರಡ್ಡು ಖಾರ ಕಟ್ಟಿಂಡು. ಲೇ, ಈರ್ ಮಂಡಲ ಮಾಡ್ರೆ ಮಂಡಲತ. ಅಂದು. ಆಯ್ ಸೀದೆ ಬಿದೆ ಪೋಯಿ. ಆಯ್ ವಿವೇಕ ಮಂಡಲ ಹೋಯಿನ್. ಹೌದೇ. ಅವ್ ಮಂಡಲ ಪಾಡು ಚೋಕನಾರ. ನಿಖಲ್ನ ತಂಡೋಡು ಒರಿಯಾಕ ಬಾರಿ ಮೊಲ್ಲ ದೃಷ್ಟಿ ಉಂಟು. ಅಂದೆ. ಆ ದೃಷ್ಟಿಯಿಂದ ಒಪ್ಪುಡು. ಇಂದು ಇತ್ತೆ ದೃಷ್ಟಿ ತೆತ್ತಿನ ಕೇತಾಪನು. I ಕಮ್ಮಿಯಪ್ಪ, 52 ರೂಪಾಯಿ. 52 ರೂಪಾಯಿ. ಅಂದು. ಎಂಚ ದಪ್ಪುನು? ಇಡಲಗೆ ಇಲ್ಲ ಬೇ, ಒಂಜಿ ಬ್ಯಾಂಡೇಜ್ ಮಾಡೋದು ಪೋ. ಪಾಪ. ಓ. ಆ ಕಂದಪ್ಪ. ಚೋಕ್ ಅಂತಾರೆ ಬಲೆ. ಹಾ. ಬಲೆ ಚೋಮ. ಅದೇ ಪಾಪ. ಮಂಡಲ ಬುಡ್ಪಲೆ ಬಲೆ. ಪಟ್ಟಿ, ಪಟ್ಟಿ. ಯಾವ್ ಯಾವ್ ಯಾವ್? ಯಾವಪ್ಪ? ಅಲ್ಲ. ವಾ. ಇಕ್ಲೆ ಮಂಡಲ ತೋಜುಂಡ. ಮಂಡಲ ತೋಜು, ಒಂಜಿ ಭಾಗ ಮಂಡಲ ತೋಜುಂಡು. ಬಾಲೆ ಚೋಮ. ಜಾಗದಾಕು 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 ಜಾಗದಾಕು. இருப்போலே இருப்போலே ಇನ್ನ ಬೇಲೆ ಇರುತ್ತೂವೆ. ಓ ಬಾಲೆ, ಓ ಬಾಲೆ, ಈ ಒರ್ಲು ನಲಿಯುವಾರೆ. ಚೋಮ. ಓ ದಾದ ಪಾಪ. ಅವು ಇತ್ತೆ ಬುಡ್ಪಾಯಿನ ದಾದ ಬಂದು ಗೊತ್ತಾನೆ ಮಗ ಇರಿಗೆ. ಅವು ನೆಲಮಂಗಲ. ನೆಲಮಂಗಲ ಅತ್ತಮ್ಮ, ಸಕಲೇಶ್ಪುರ. ಅವು ನೆಲಮಂಡಲ ಮಾರಾಯ. ಹಾ ಬಾಲೆ. ಹಾ. ನಿಕ್ಲೆಗ ಅವು ಮಂಡಲ ಎಂಚನ್ ಗೊತ್ತಾಂಡ ತುಕ. ಓ ಎಂಚಿನ ಮಂಡಲ ಬುಡ್ಪತಿ ಮಾರ. ಬಾಲೆ ಇಡೆಯಲ್ಲ. ದಾದ ಬಾಬಾ. ಅವು ಮಂಡಲನ ಆತ ಸೌತ್ ಆಫ್ರಿಕಾದ ನೆಲ್ಸನ್ ಮಂಡಲ ನನ್ಗೆ ಗೊತ್ತಾಗ್ಲಿಲ್ಲ ಬಾಲೆ. ಸೋಕಾತಿದೆ. ಓ ಮುರಾನಿದೆ ಅವಲಿ ಬಾಲೆ. ಹ್ಮ್, ಹ್ಮ್. ಹಾ ತುಕ ಇಂಚ ಬಲೆ ಮಂಡಲ ಬೋಲೆ, ಮಂಡಲ ಬೋಲೆ. ಈ ಜಂಕುಲ್ ಬೆಳಕು ಗೋಪ. ಓ ಮಾರಿ, ಬೆಳಕು ಗತ್ತು ಆ ಸೌತ್ ಆಫ್ರಿಕಾದ ಒಂಜಿ ಮುಳ್ಳು ನೆಲ್ಸನ್ ಮಂಡಲ ಬುಡ್ಪದ ಜನ ಆಯ್ನ ತಿಗಲಿ ಉಂತಲೆ ಬೋಲೆ. ಹಾ ಹಾ ಹೊಯ್ ಓಡೆ ಪೆತ್ತ ಪೊಕ್ಕಿಲ್ಲಕ ಪೊಕ್ಕಿದ್ದೀನಿ. ಪಿರಬಲೆ ಪಿರಬಲೆ, ಹಂಗಿ ತಪ್ಪಿ, ಹಂಗಿ ತಪ್ಪಿ. ಹಂಗಿದೆ ಪೊಡೆ. ಹಂಗಿ ತಪ್ಪಿ. ಮಂಡಲ ಒಬ್ಬರ ಖಾಲಿ ಮೈ ಯಾವುದು ಹಂಗಿ ತಪ್ಪು. ಆಮೆ ಪೂಜೆ. ಅವು ಕಲೆಯರ ಫೋನ್ ದೊಪ್ಪಡು ಮಾರೆ, ದೊಪ್ಪಡು ದಪ್ಪು. ಇಂದು ದ್ಯಾಗ್ ಬಂದು ಪಾಡ್ದ ಮಾರಾಯಿ, ದಯಂದು ಪಾಡ್ದ ಎಂಚಿನ ಮಾರ they ಪಾಡ್ದಯ. ಅತೊಂದೇನು ಎಂಜಿನಕ್ಕೆ ಬಂದು ಪಾಡ್ದ. ಅವು ನಿರ್ಕಜ ಬರ್ರೆ ಬಲ್ಲಿಂದ. ಓ. ಅಂಗಿ ನಿರ್ಕಜ ಬರ್ರೆ ಬಲ್ಲಿಂದ. ನಿರ್ಕಜೆ ಅತ್ತಮ್ಮ, ನೆಟ್ ಕಜಾರಿತ ಎನ್ಮ ಮುಡಿ ಪಾಸಾಪು. ಎಂಚಿನಕ್ಕೆ ಪಾಡ್ದ ಮಾರೆ. ಐದು ದಿನಕ್ಕೆ ಖಾಲಿ ಮೈಟೆ ಬೈದೋಲಿ ಅತ್ತ. ಹೇ, ಒಂದು ಅಂಗಡಿ ಒಂದು ಬನಿಯಂಡ್ ಮಾತಾಡಿ ಈತ ಒಟ್ಟೆ. ಪ್ಯಾಂಟ್ಲದ ಪರುಂಡ. ಪ್ಯಾಂಟ್ಲ ದೊಪ್ಪರೆತ್ತು ನಿನ್ನ ಬನಿಯಂಡೇ ನಮ್ನೆ ಹೊಟ್ಟೆ ಉಂಡು ಮಾರೆ. ನನ್ನ ಐತಿಯೇ ಹೊಟ್ಟೆ. ಓ ದೇವ. ಆ ಮಂಡಲದೊಲೆ ಬಲೆ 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 ಚೋಮ. ದಾದ ಬಾಬಾ. ಕುಲ್ಲೆ ಬೇ, ಕುಲ್ಲೆ ಬೇ. ಚೆಕ್ ಓಲು ಪುಲ್ಲೆ ಕಂಡೆ ಗುಡ್ಡೆಡ್ ಕುಲ್ದಿನ ಮಾರೆ. ಲಕ್ಲೆ ಅಂಚತ್ತು ಸರಿ ಕುಲ್ಲೆ. ಹಾ. ಹಾ, ಇಂಚ ಇಂಚ ಇಂಚ. ಹಾ, ಇಂಚ ಕುಲ್ಲಿ. ಹಾ, ಮೊಣಕಾಲು ಪಾಡಿ ಇರುತ್ತಾ ಬಾಲೆ. ಲಿಂಬೆ ಪುಲಿ ಕೊರು. ರಡ್ಡೆನ್ ಗುರ್ತು. ಗಾಡಿ ಆಯುಧ ಪೂಜೆ ಅಂಡ್ ಗಾಡಿ ದುಂಪಾಡು. ಬಾಲೆ ಚೋಮ. ಅದೇ ಬಾಬಾ. ಟಾಪಿ ಕೊರ್ಂಬೆ. ಟಾಪಿ ಅತ್ತು, ಮೇಸ್ತ್ರಿ ಬಂದು ಗೊತ್ತಾರ ಬಲ್ಲಿ ಟಾಪ್ಯ ತಾಯಿ ಬಜಿ ಪಾಪಿ ಬಾಲೆಗೆ ಅರ್ಥ ಬಜಿ ಚೋಮ. ಅದೇಪ್ಪ. ಆ ಬುರ್ನಾಸ್ ಕೊರು. ಬುರ್ನಾಸ್ ಅತ್ತ ಎನ್ನ ಬೈರಸ್ ಕೊರು. ಸೋ ದೇವಾ ಬಾಲೆ. ಅಕೆರಿ ಅವನು ಬತ್ತನು. ನನ್ನ ಪ್ರೇತ ಉಚ್ಚಾಟನೆ ಮನ್ಪುನು. ಇಂದ ಒಂಜಿ ಚಟ್ಟಿ ಸಿಮೆಂಟ್ ಕಲಪು. ಸಿಮೆಂಟ್? ಓ, ಸಿಮೆಂಟ್ ಅತ್ತ, ಸಿಮೆಂಟ್ ಕಲಪ ಎಂಗಳು ಬೇಸಿನಕುಲ ಸಿಮೆಂಟ್ ಅತ್ತು, ಅವು ಭಸ್ಮ ಕಲಪು ಬಂಡಿನ. ಹಾ, ಕೊರು, ಭಸ್ಮ ಕೊರು, ಕೊರು. ಆಡಯ್ಯಾನ ಏತ್ ಸಲ ಪಂತ ಈ ಭಸ್ಮದ ತೊಟ್ಟೆನು ಪೂರ ಓಪನ್ ಮಂತ ದೀಪೋಚಿ, ಅವು ಗಾಲೆ ಬರ್ಸೋ ಪೂರ ಗಟ್ಟಿ ಆಪು ಅಲ್ಲ, ಇತ್ತ ಗಟ್ಟಿ ಆತು. ಓಡೆ ಮುಟ್ಟುನಿಯೇ. ಓ, ಯಾನ್ ಭಸ್ಮದ ತೊಟ್ಟೆ ಬಂದ ಕುರುಬಾಕಿಲ್ಲ ಚಿಲ್ಕೋ ಕಾಯ್ಬಾರ್ದು. ಏ, ಉಂದಾದೆ ಉಂದಾದ ರಡ್ಡು. ಒಂದು ಎಲಿಪ್ಯಾಡಮ್ಮ, ಎಲಿಪ್ಯಾಡ್ ಜಪ್ಪಾರ. ಒಂದು ಒಂದು ಎಲೆಲ್ಲೆ ಜೋಕ್ಲೆ ನೀಂದರ ಸ್ವಿಮ್ಮಿಂಗ್ ಪೂಲ್ ನಿಮ್ಮಿದ್ರೆ ಎನ್ನ ವೇಷಭೂಷಣ ಬೇವು. ಇರ್ ನಮ್ಮೇರಿದ್ದಾರೆ. ಕೇರಳದ ಮದಿಮಲ್ಲ ಕತೆ. ಮದಿಮಾಲ ಅತ್ತಮ್ಮ, ಅವು ಪೊದುವಲ್ಲ ಐಂಚ ಮನ್ಪೋರ್ ನಿಕಲ್. ಹಾ, ಬರೋ. ಕುಲ್ಲೇನೊಂಜಿ ಬೇಗ ಉಚ್ಚಟನೆ ಮನ್ಪ್ಲೆ ಪೊರ್ತ. ಆ, ಏಯ್, ಎಂಡ ಮರಲ ಕಟ್ಟೊಚ್ಚಿ ಓಲಿತ್ತನಲ್ಲ ಈ ಜೋಕುಲ ಮೈ ಬಿಡ್ದು ಪೋಡು ಬಲ ಬಲ. ಏ. ಎಂಡ ಮರ ಬಜಿ ದೆತ್ತು ಪಾಡ್ನೆ ಬಲ. ಏ, ಅಂಚ ಬಲ ಬಲ ಪಣ್ಣ ಬರ್ಪುಣ. ಬೊಕೆಂಚ? ಇಂಚ ಬರಡು ಅಪ ರಪ್ಪ ಬರ್ಪುಣ. ಎಂಚ? ಓಡೆ ಮೇ ಪ್ರೇತನ ಉಚ್ಚಾಟನೆ ಲೆಪ್ಪುನ ಅತ್ತು ಮದ್ರಂಗಿದ ಪಾಟಿ ಲೆಪ್ಪುನ ಮಾರ ಯಾ ಲೆಪ್ಪು ಅತ್ತ. ಆ, ನಾ. ಹತ್ತಿ, ಹತ್ತಿ. ಸೋದಿ ಸೋ ಲಾ ನಿಕ್ಲಗಿತ್ತ ಪ್ರೇತ ಪೋಪುಂಡು ಒಂಚೂರು ಮೇಯ್ತು ಇರ್ಮೆನೆ ಆಪುಂಡು ದಾಲ ಪೋಡೆಚ್ಚಿ ದಾಲ ಬಂಗವರಲ್ಲಿ ಆ ಜೋಕ್ಲೆಗ್ ಬೆನ್ಪಿನ ಜೋಕ್ಲೆ ಎಡ್ಡೆಡ್ ಬೆನ್ನೋಡು ಎಡ್ಡೆಡ್ ಪೋ ಕುಲೆ ಪೋಂದು ಸೈಡ್ ಕುಲ್ಲೆ. ಓಯ್ ಕುಲೆ ಪೋಂದು ಸೈಡ್ ಕುಲ್ಲೆ. ಓ ಕುಲೆ, ಈ ಬಾರಿ ಕುಂತು ಲಾರಿ ಬರೋಂದು ಅಡಿಗೆ ಸೈಪನ ಉಂಟು. ಆಂಡ್ ದಾ ಬಾಲೆ ಚೋಮ ಮೊಕ್ಕಳಪುರ ಕುಲೆ ಉಚ್ಚಾಟನೆ ಆತಂಡು ಯಾನ್ ಅಜ್ಜಾಡು ಒಂತೆ ಪಾತೆರುವೆ ಒಂಜಿ 15,000 ತೊಂಬಲ ಅವ. ಆ ಬಾಬಾ, ಆ ಬಾಬಾ. ಏ, ಆ ಪಾಪ ಬಂಡಾರು. ತಾನೆ. 15,000 ಕೊರೋಡಿಗೆ. ಏ ಕೊರಡಿಗೆ. ಪಾಪ ಬಂಡೇರಿ. ಎಂಗ್ ಕೊರ್ಪುಜೆ ಪೋಲೆ. ಅಲ್ಲೇ ಪಾಪ ಆಮೇಲೆ ಕಾಸು ಕೊಡ್ಬಿಟ್ಟಿಗೆ. ತಾನೆ. ಗೊತ್ತು ಎನ್ನ ಮೂಜಿ ಕೊಡ್ಲಿ ಹೆಂಗ್ ಗೊತ್ತು ಹೆಂಗ್ ಮೂಜಿ ಕೊಡು. ಪ್ರೇತ ಉಚ್ಚಾನೆ ಆನೇಟ ಬಾರಿ ಪಾತೆರು ಇತ್ತತಾನೆ ಪೇತಂ ಪಾತೆರು ನಿಕುಲು ಕಾಸು ಕೊರ್ಲೆ. ಕಾಸು ಕೊರ್ರಪ್ಜಿ. ತಾನೆ. ಇರಂಗ ಮಲ ಮಲ ಬಾತೇರ್ನು ಎರಡು ಬಾತೇರ್ನಿ ಅತ್ತೆ ಮುಖ ಅನೆ ಬರತ್ತು ಏನ ಅರ್ಥಂ ಬಾರ್ದ ಬಲಿಮೆ ಮಾತ ಕಲ್ತದ ಮೂಲ ಜನ ಬಿನು ಏತು ಜನ ಮಂಗ ಅನ್ಪೋರೆ ಇಂಚನೆ. ಏರ್ ಮಂಗಿ ಮಂದಿಗೆ. ನಿಕ್ಲಂಚನೆ ಎಡೆಡ್ಡ ಬಲಿಮೆ ದಾಖಲೆಗೆ ಹಾಳು ಬುದರ್ ಬೈತಿ. ಅಂದಿ ಏಪಲ ಫಸ್ಟ್ ಬರ್ಪುಣಿ ಸೆಕೆಂಡ್ ಬರ್ಪುಣಿ ಪ್ರಶಸ್ತಿ ಪುರಸ್ಕಾರ ಮಂತ್ರೋಡು ಬಲಿಮೇಡ್ ಅತ್ತಿ ಅವು ಎಂಕಲ ಎಂಕಲ ಟ್ಯಾಲೆಂಟ್ ಹಿಡ್ದು ಬರ್ಪುಣಿ ಗೊತ್ತಾನತ್ತಿ ಇತ್ತು ಪೊರ್ತು. ಸತ್ಯ ಮನ್ಮಾಣ ಇದೇ ಬರ್ತದೆ ಎಂಗ್ಳು ಪೊಕ್ಕಡೆ ಟೈಮ್ ವೇಸ್ಟ್ ಮಂದ. ಈತು ಪೊರ್ತು ಎಂಗ್ಳು ಪ್ರಾಕ್ಟೀಸ್ ಮಂದು ವಾಡ ಎಟ್ಟೆ ಸ್ಕಿಟ್ ಆಂಡ ರೆಡಿ ಆತು. ಇರ್ ಒಂಜಾಂಡಲ ಸತ್ಯ ಪಂಡರಿ. ಏಯ್ ಅಂಚ ಯಾನ್ ಮಾತಾ ಸತ್ಯ ಸುಳ್ಳು ಬಂತೀನಿ ಅತ್ತ ಸತ್ಯಲ ಪಂತೆ ಅದಕ್ಕೆಲ್ಲ ಪಾಸ್ ಆತು. ಸತ್ಯ ಪಂಡರಿ. ಅಂದ, ಅಂದ, ಅಂದ. ಸತ್ಯ ಪಣ್ಣ ಎಂಕ್ಲೆಗ್ ಇತ್ತೊಂಜಿ ಸತ್ಯ ಗೊತ್ತವಡು. ಎಂದಿನ? ಎಂಕ್ಲೆ ಸತ್ಯ ಗೊತ್ತವಡು ಸತ್ಯ ವಣ್ಣು ನಾಡು ಎಂಕ್ಲು ಪಾಡು ಸೀದಾ ಪೋಪ ಈಜಿನ ನಾಡು ಇಡೀ ಊರಿಡಿ ಬಗಲೊಂದು ಬರ್ಪ ಇರ್ ಕಪಟ ಬಲಿಮೆದಾರಂದು ಇಡೀ ಊರಿಡಿ ಪನೊಂದು ಬರ್ಪ ಇರ್ ಬೊಕ್ಕಡೆ ಕಾಸು ಮಾಪುಣಾರಂದು ಎಂಕ್ಲೆ ಸತ್ಯ ಗೊತ್ತವಡು. ನಿಕ್ಲೆಗೆ ದಾದ ಕೇಂದ್ರ ಕೇಳಿ. ಇದ ಪ್ರಶ್ನೆ ದೀಪಾರ ಇರು. ದೀಪ. ಪ್ರಶ್ನೆ ದೀಪಾರ ಎಂಗಳು ಕಲಾವಿದರು. ಅಂದು. ಎಂಕಲ್ ಅಂಚಿನ ಸಾರ ಸಾರ ಕಲಾವಿದರು ಈ ತುಳುನಾಡು ಉಳ್ಳೇರು. ಅಕಲ್ನ ಒಂಜಿ ಆಸೆ ಉಂಡು, ಒಂಜಿ ಕನ ಉಂಡು. ದಾದ? ಈ ಕುಡ್ಲಡು ಒಂಜಿ ಪೊರ್ಲುದ ರಂಗಮಂದಿರ ಅವಡು ಉಂದು. ಆ ರಂಗಮಂದಿರ ಕುಡ್ಲಡ ಆಪುನ ಅನ್ಪನು ಇರ್ನ ಅಮ್ಮೆರಡನ ಆತ ಇರ್ನ ಫಸ್ಟ್ ಅಡದ ಇದು ಪನ್ಲಿ ಎಂಗ್ಲು ಉಗ್ರ ಹೋರಾಟ ಮಂತೊಂದುಲ್ಲ. ಈ ಪ್ರಶ್ನೆಗೆ ಎನ್ನ ಅಮ್ಮೆರ್ಲ ಅಗತ್ಯಜ್ಜಿ ಎನ್ನ ಅರಿತ ಪ್ರಶ್ನೆಲ ಅಗತ್ಯಜ್ಜಿ. ಈ ಪ್ರಶ್ನೆಗೆ ಯಾನು ಉತ್ತರ ಇಂಚೆನೆ ಬನ್ಪೆ. ಅಂದ್ ಇಂಚನೆ ಬನ್ಪರಾತ ಆಂಡ ಸತ್ಯ ಉತ್ತರ ಕೊರಡು. ಸತ್ಯನೆ ಬನ್ಪೆ. ಇತ್ತೆ ರಂಗಮಂದಿರ ಆಪುಂಡ ಇಜ್ಜ ಅಂದ? ರಂಗಮಂದಿರ ಆಪುನ ಇಜ್ಜ? ರಂಗಮಂದಿರ ಆಪುಂಡ ಇಜ್ಜ? ಏತೋ ಸಮಯದಿಂದ ಕಾತಿನ ರಾಮ ಮಂದಿರನೇ ಆವೊಂದುಂಡಿಗೆ ಕುಡ್ಲಡೊಂಜಿ ರಂಗ ಮಂದಿರ ಆವಂದ.